ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ನಮ್ಮ ಸಿಂಪಲ್ ಆದ ಟೇಸ್ಟಿ ಆದಿಪ್ಪುನ ಎಗ್ ಬುರ್ಜಿ ಮನ್ಪುಗ ಒಂದೇನು ಮಲ್ಪೆರ ಬೋಡ ಅಪ್ನ ಇಂಗ್ರೀಡಿಯೆಂಟ್ಸ್ ಟೊಮ್ಯಾಟೊ, ಆನಿಯನ್, ಕರಿ ಲೀವ್ಸ್, ಕೊರಿಯಂಡರ್ ಲೀವ್ಸ್ ಅಂಚೆನೆ ಗ್ರೀನ್ ಚಿಲ್ಲಿ. ನಮ್ಮ ಸ್ಪೈಸಸ್ಗೆ ತೊಂದ ಗರಂ ಮಸಾಲ, ಜೀರಿಗೆ, ಪೆಪ್ಪರ್, ಸಾಲ್ಟ್, ಮ್ಯಾಜಿಕ್ ಮಸಾಲ, ಚಿಲ್ಲಿ, ಟರ್ಮರಿಕ್. ಏರ್ ಮಾತೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿಜರ್ ಫ್ರೆಂಡ್ಸ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದು ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುಲೆ ಅಂಚಿನ ನಟೆಯಾನ ಆಜಿ ತೆತ್ತಿದೆ ತೊಂದೆ ನಟೆ ಎಗ್ ಬುರ್ಜಿ ಮನ್ಪರೆ ಯಾನ ಒಂಜಿ ಬಾಣಲೆಗೆ ತೊಂದೆ. ಆ ಬಾಣಲೆಗೆ ಯಾನು ಆಯಿಲ್ ಇಜ್ಜಂಡ ತುಪ್ಪನ ಆ್ಯಡ್ ಮಂತೊಂದೆ. ಸೊ ಯಾನ್ ನಟೆ ತುಪ್ಪ ಆ್ಯಡ್ ಮಂತೊಂದುಲ್ಲೆ. ಸೊ ತುಪ್ಪ ಮೆಲ್ಟ್ ಆಗಿ ಕೂಡಲೇ ನಿಕ್ಕಲ್ ನಟೆ ಆನಿಯನ್ ಬೋಕ ಕರಿ ಲೀವ್ಸನ್ನು ಆ್ಯಡ್ ಮಂತೊಂದೆ. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆಂಡ ಫ್ರೆಂಡ್ಸ್ ಲೈಕ್ ಮನ್ಪುನೇನು ಮರಪೊರ್ಚಿ ಅಂಚಿನ ನಿಕ್ಲ ರಿಲೇಟಿವ್ಸ್ ಆ್ಯಂಡ್ ಫ್ರೆಂಡ್ಸ್ನೊಟ್ಟಿಗೆ ಆಯ್ನಾತ್ ಈ ವಿಡಿಯೋನು ಶೇರ್ ಮನ್ಪುಲೆ. ಒಂದೊಂಜಿ ಸಿಂಪಲ್ ಆ್ಯಂಡ್ ಈಸಿ ರೆಸಿಪಿ ಏರ್ ಬೋರ್ಡ್ ಆಂಡಲ್ಲ ಟ್ರೈ ಮನ್ಪೊಲಿ. ಸೊ ಮಸ್ತ್ ಜನ ಇಂಕ್ ವಿಡಿಯೋ ಕಾಮೆಂಟ್ ಕೊಡ್ತಾರೆ ಎಡ್ಡೆಡ್ಡೆ. ಖಂಡಿತವಾದ ಐತ ಬಗ್ಗೆ ಯಾನು ನೆಕ್ಸ್ಟ್ ಬರ್ಪಿನ ವೀಡಿಯೋಸ್ ಯಾನು ನಿಕ್ಲೆಗೆ ವೀಡಿಯೋ ಮನ್ಪೆ. ಕೆಲವರ ಕ್ವೆಶನ್ಸ್ಗೆ ಎಂದರು ಐಕ್ಲ ಯಾನು ಆನ್ಸರ್ ಮನ್ಪೆ. ಸೊ ಇತ್ತೆ ಆನಿಯನ್ ಬೊಕ್ಕ ಕರಿ ಲೀವ್ಸ್ ಪಾಡಿ ಬೊಕ್ಕ ನಮ್ಮ ಚಾಪ್ ಮಂದಿ ಒಂದಿನ ಟೊಮ್ಯಾಟೊ, ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಗ್ರೀನ್ ಚಿಲ್ಲಿ, ಕೊತ್ತಂಬರಿ ಸೊಪ್ಪನ್ನು ಪಾರ್ದು ಒಂದು ಲೆವೆಲ್ಡು ಮಿಕ್ಸ್ ಮಾಡ್ಬಲೆ. ಒಂದು ನೀಟಾದ ಮಿಕ್ಸ್ ಆಗಿ ಕೂಡಲೇ ನಮ್ಮ ಮಸಾಲನ ಕೂಡ ಆ್ಯಡ್ ಮಾಡ್ತೋಂಗ ನಡೆ ಚಿಲ್ಲಿ ಪೌಡರ್ ತೂದು ಆ್ಯಡ್ ಮಾಡ್ತೋಂಗೆ ಲೇಪಂಡ ನಿಕ್ಲು ಗ್ರೀನ್ ಚಿಲ್ಲಿ ಯೂಸ್ ಮಾಡ್ತಿಪ್ಪೋರು. ಆ ಕಾರಣ ಅಂಚಿನ ಉಪ್ಪು ಪಡೋನ ತೂಲೆ ದಾಪಂಡ ಮ್ಯಾಜಿಕ್ ಮಸಾಲಾಡು ಉಪ್ಪು ಇಪ್ಪುಂಡು. ಸೊ ಈ ಎಲ್ಲೆಲ್ಲೇ ಯೂಟ್ಯೂಬರ್ಸ್ನಕ್ಲೆಲ್ಲ ನಿಕ್ಕೆಲ್ಲ ಸಪೋರ್ಟ್ ಮಸ್ತ್ ಮುಖ್ಯ ಅಂದು ಪನ್ಪೆ. ಸೊ ಎನ್ನ ಚಾನಲ್ಗೆ ನಿಕ್ಕೆಲ್ಲ ಆಯ್ನಾತ್ ಪ್ರೋತ್ಸಾಹ ಕೊರಲೆ ಅಂಚನೆ ಯಾನಿಕ್ಲಿಗೆ ಎಡ್ಡೆಡ್ಡೆ ವೀಡಿಯೋಸ್ ಕಂಟೆಂಟ್ ತೊಟ್ಟಿಗೆ ಪಾಡಿರ ಟ್ರೈ ಮನ್ಪೆ. ಇದು ಎನ್ನೆಟ ಐನ್ ತೆತ್ತಿನ ಬೀಟ್ ಮಂತ್ ಪಾಡೋದೆ ಬೀಟ್ ಮಂತ್ ಪಾಡೋನ್ ಕೂಡಲೇ ನಿಕ್ಕೊಲ್ ಅವಿನ ಮಿಕ್ಸ್ ಮಲ್ಪರೆ ಪೋಡ್ಚಿ ಒಂದು ಪೊರ್ತು ಬುಡ್ದು ಅವಿನ ಮಿಕ್ಸ್ ಮನ್ಪಲೆ. ಇದು ನೀಟಾದ ಮಿಕ್ಸ್ ಆವೊಂದು ಬಂದಾಗ ಉಪ್ಪುದ ಪ್ರಮಾಣ ತೂದು ಉಪ್ಪು ಪಾಡೊಂದೆ ಬೋಡಾಂಡ ಉರ್ಚಂಡ ಸ್ಕಿಪ್ ಮನ್ಪೊಲಿ. ಎಗ್ಗು ನಡೆ ಜೀರಾ ಪೌಡರ್ ಯೂಸ್ ಮಂದಿಜಿ ಜೀರಾ ಪೌಡರ್ ನಿಕ್ಲು ಯೂಸ್ ಮನ್ಪೊಲಿ ಇತ್ತಂಡ ಏನೈತ ಬದಲು ನಡೆ ರಾ ಜೀರಾನೇ ಯೂಸ್ ಮಲ್ತೆ ನಿಕ್ಲೆ ಡೈಜೆಷನ್ ಇಶ್ಯೂದಲ್ಲ ಇತ್ತಂಡ ಮಸ್ತ್ ಎಡ್ಡೆ ಎಗ್ಗೆ ಒಂದು ಗ್ಯಾಸ್ಟ್ರಿಕ್ ಅಂತ ಬಂದ್ಪರೆ. ಸೊ ಐಕ್ ನಮ್ಮ ಜೀರಾ ಆ್ಯಡ್ ಮಾಡ್ತಂಡ ಮತ್ತದಲ್ಲ ಇಶ್ಯೂಸ್ ಆಪುಜಿ. ಸೊ ನಟೆ ತೂಲೆ ಏತೆ ಲೈಕ್ ಅದು ನಮ್ಮ ಎಗ್ ಬುರ್ಜಿ ರೆಡಿ ಆತನಂದು. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿಪ್ಪುಂದು ಯಾನು ಲೈಕ್ ಎನ್ನ ಅಂಚನೆ ನಡೆ ಬಂತ ಯಾನು ಕೊತ್ತಂಬರಿ ಸೊಪ್ಪು ಗಾರ್ನಿಷಿಗ್ಲ ಪಾಡೊಂದೆ. ಸೊ ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್ ಆ್ಯಂಡ್ ನಮ್ಮ ನೆಕ್ಸ್ಟ್ ದ ವೀಡಿಯೋದೊಟ್ಟಿಗೆ ಬರ್ಪ ನಿಕಲ್ಲ ಎನ್ನ ನೆಕ್ಸ್ಟ್ ದ ವೀಡಿಯೋ ವೆಯ್ಟ್ ಮಂತೊಂದಿಪ್ಪುವರಂದು ಎನ್ನುವೆ. ಸೊ ಮಾತೆಲ್ಲ ಸೇಫ್ ಆದಿಪ್ಪಲೆ ಬರ್ಸದ ಟೈಮ್ ಮತ್ತೆ ಸೇಫ್ ಆದಿಪ್ಪಲೆ ಅಂಚನೆ ಸಿಂಪಲ್ ಆದ ಟೇಸ್ಟಿ ಆದ ಇಲ್ಲಡೆ ಮಲ್ತಿನ ಅಟಿಲ್ ತಿಂದು ಹೆಲ್ದಿ ಆದಿಪ್ಪಲೆ ಎಂದು ಯಾನ್ ಬಂತ. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್. ಒಂದಿನ ನಿಕ್ಕಲು ರೈಸ್ ರೊಟ್ಟಿ ಒಯ್ತೊಟ್ಟಿಗೆ ಬೋಡಾಣಲ್ಲ. ಸೊ